ಅಶ್ವಿನ್ ರೇ ಪ್ರಾಯ ಎಲ್ಲಿಂದ ಅಂಡಲ್ಲ ಸುಮಾರು ಕಾಲೋಡ್ದಿಂಚಿ ಹೆಂಗೆ ಗೊತ್ತಿತ್ತಿಲ್ಲ ಕಡೆ ಅಂದ್ ಸುಮಾರು ಎಲ್ಲಿಡೇರಿ ಅಂತ ತೂತಿನ ಅಂಚತ್ರ ಸುಮಾರು ಎಲ್ಲಿಡ್ದೆ ದೈವಾರಾಧನದ ಬಗ್ಗೆ ಭಾರಿ ಕೆಲಸ ಮಲ್ದಿನಾರು ಆಯ್ತು ಒಟ್ಟು ಎತ್ತಿನಾರು ಈ ಒಂಜಿ ಕತೆ ಬಗ್ಗೆ ಬಂದ್ಬಂದು ವಿಶೇಷವಾದ ಕ್ಷೇತ್ರದ ಆರಾಧ್ಯ ಶಕ್ತಿ ಅನ್ನಪೂರ್ಣೇಶ್ವರಿ ಅಮ್ಮಲ್ಲ ಐವೇರ್ ಸತ್ಯಲ್ನ ಈ ಪೊರ್ತುಡು ಮನಸಾರೆ ಸುಗಿತೊಂದು ಕುಡುಂಬೂರು ನಡುಗಿರಿ ಜಾರಂದಾಯಸ ಪರಿವಾರ ದೈವಸ್ಥಾನ ಒಂದು ಎಂಕಲ್ನ ಊರ್ದಕ್ಕಲ್ನ ಒಂದು ಆರಾಧ್ಯ ಶಕ್ತಿ ಪೊಲ್ಲೆರ ಚಾವಡಿ ಎಂಕ್ಲೆಗೆ ಪ್ರಧಾನ ಚಾವಡಿ ಎಂಕ್ಲೆ ಊರ್ದಕ್ಲೆಗೆ ಈ ಪೊಲ್ಲೆರ ಚಾವಡಿ ಕೈಗಾರಿಕಾ ವಲಯದ ಮತ್ತು ಅಂದೇಟು ಅನಗ ಆ ಚಾವಡಿದ ಒಂಜಿ ಅವು ಸರಿಯಾದ ಸ್ಥಿತಿ ಇಜ್ಜಾಂಡ ಅಪ್ಪಾಗ ಅವು ಬೂರ್ದು ಪೋದಿತ್ತಂಡು ಅಪ್ಪೆ ಅನ್ನಪೂರ್ಣೇಶ್ವರಿ ಅಮ್ಮನ ಒಂಜಿ ಕಂತದ ಪಿದೈ ಉಂತಾದಿತ್ತಂಡು ಆ ಇಲ್ಲಡಿತ್ತಿನ ದುಂಬದ ಪೊಲ್ಲೆರ್ನ ಜೋಕುಲು ಅವಿನ ಅಲ್ಪನೆ ನಮ್ಮ ಕುಡುಂಬ ತಿಕ್ಕದಿನ ಇಲ್ಲಾಡು ಅಲ್ಪ ಕೊಂದಾವಿನ ಆರಾಧನೆ ಮಂತಂತೇಳಿ ಜಾರಂದಾಯಿ ಮಣ್ಣದಡಿಟ್ಟು ಆ ಉಜ್ಜಲು ಬೂರ್ದಿತ್ತನು ಐತೊಟ್ಟಿಗೆ ಕುಡುಂಬೂರು ನಡುಗಿರಿತ ದುಂಬುದ ಮೂಲ ಜಾಗ ಅದಾನಿ ಫ್ಯಾಕ್ಟ್ರಿ ಆತನಿತ್ತು ಅಲ್ಪ ಅದಾನಿ ಫ್ಯಾಕ್ಟ್ರಿ ಆತಿನ ಜಾಗ ಸೊನ್ಪತ್ತ 2ನೇ ಇಸ್ವಿ ಮುಟ್ಟ 8ನೇ ಇಸ್ವಿಡ್ ನಮ್ಮ ಕೈಗಾರಿಕಾಗ ಪೋಂಡಲ್ಲ ಸೊನ್ಪತ್ತ 4ನೇ ಇಸ್ವಿ ಮುಟ್ಟ ಅವು ಸಾಧಾರಣ ಅಲ್ಪ ನೇಮ ನಡತೊಂದಿತ್ತು ಸೊನ್ಪತ್ 4ನೇ ಇಸ್ವಿಡ್ ಏಕಾಏಕಿ ಅದು ಒಂಜಿ ಕುಟುಂಬದ ಕುಲು ಬತ್ತದು ಕೋರ್ಟ್ ಹೊಡೆದು ಸ್ಟೇಕ್ ಅಂತದ್ದು ನೇಮನ್ ಪಿಲ್ಚಂಡಿ ನೇಮನ್ ಉಂತಾದು ರಡ್ದಿಂತ ನೇಮದು ಮುಜಿನೆದಿಂದ ನೇಮನ್ ಉಂತಾದು ಅಲ್ತಿಡ್ದು ಬಂಡಾರನ ವಶಕ್ಕೆ ಪಡೆ ಉಂಡೇರು ವಶಕ್ಕೆ ಪಡೆ ಒಂದು ಬೇತೆ ಒಂಜಿ ಊರುಗು ಅವೇನು ಪೂರ ಬಂಡಿ ಬೊಳ್ಳಿ ಬಂಗಾರ ಮುಗ ಮೂರ್ತಿ ಪೂರ ಪತ್ತೊಂದು ಬೇತೆ ಊರು ಪೋಯರು ಆ ಪೊರ್ತುಡು ಊರ್ದಕ್ಕುಲು ಬಾರಿ ಒಂಜಿ ಬೇನೆಡು ದಯಪಂಡ ಬಾರಿ ಗೌಜಿ ದಿನ ಇಂಕ್ಲೆ ಪಿಲ್ಚಂಡಿ ನೇಮ ಬಾರಿ ಗೌಜಿ ಊರುಡು ಬಿನ್ನೆರ್ನ ಒಣಸ್ಮಾತ ಅನಿತ್ತು ಅಂಚ ಮಾತ ಇಡೀ ಊರು ಪೊಲ್ಲೆರ್ನ ಚಾವಡಿ ಪೋದು ಪೊಲ್ಲೆರ್ನಲ್ಲಿ ಐತಾಳ್ರನ್ನ ಮುಖಾಂತರ ನಡುಗಿರಿ ಸಾನಾಗ ಪೋದು ಅಲ್ಪ ಊರು ಸೇರ್ದು ಸೆರಂಗೊಡ್ಡದು ಕನ್ನನೀರು ಪಾಡ್ದು ಬತ್ತೇರು ಬತ್ತದಾದನಾಗ ಪೊಲ್ಲೆರ ಚಾವಡ್ಡು ಬತ್ತದು ಕೂಟ ಕೊಲ್ಲೋದು ತೀರ್ಮಾನ ಮಾಡಿದಾಗ ನಮಕ್ ದಾದ ಸಾಧಿತೋಜ್ಜಿ ಆಂಡ ಸತ್ಯಲೇ ಸಾಧಿತೋಜ್ ಅವಡು ಪಂಡದು ಜಾರಂದಾಯ ನಲ್ಪ ಉಂಡು ಮಲ್ತೇರು ವಿಶೇಷವಾದ ಎಂಕಲ್ನ ಐವೇರ್ ಸತ್ಯ ಧರ್ಮದೈವ ಸತ್ಯನಾಥೆ ಧರ್ಮದೈವ ಐವೇರ್ ಐಟ್ ವಿಶೇಷವಾದ ಎಂಕಲ್ನ ಆ ಕನಿಲದ ನಡುಗಿರಿತ ನೇಮಾನಾಗ ಜಾರಂದಾಯನ ನೇಮದಾನಿ ಪೂಪಾಡ್ನಂಡ ಐವೇರಿಗೆ ಸಂದ ಆಯ್ತು ಅನ್ಪಣ್ಣ ಆತ ಪ್ರಧಾನ ಅಂದ್ ಬಂದ ಅಲ್ಪದ ಲೆಕ್ಕಾಚಾರ ಪಿಲಿಚಾಂಡಿ ಕಡೆದಂಡದ ಪುಗೆಲ್ ಕೊರ್ದು ಸರ್ವ ಆಯ ನ್ಯಾಯ ಜಾರಂದಾಯ ಬುಡಿ ಅಂದ ತೀರ್ಮಾನ ಆಯ ಕಡೆದಂಡಗಾಯನ ಪುಗೆಲ್ ಕೊರ್ಪಿನ ದೈವ ಅಂತ ಅಂಚ ಜಾರಂದಾಯನ ಉಂಡು ಮಲ್ಪ ಅನ್ನಗ ಜಾರಂದಾಯ ದೈವ ಉಂಡಾದು ಅಭಯದ ವಾಕ್ಯ ಕೊರ್ಪುಂಡೆಂಗ್ಲೆ ಉರ್ದಕ್ಲೆಗೆ ಸತ್ಯ ನ್ಯಾಯ ಧರ್ಮನ ಒರಿಪೊಂದ್ ಬಲೆ ಹೂವೆ ಗಲಾಟೆಗೆ ಮಾತ ಪೂರ್ಚಿತ್ತೆ ನಿಕುಲು ಭಕ್ತಿ ಶ್ರದ್ಧೆ ಅಂದಿ ಒಂದ್ ಬಲೆ ಒಂಜತ್ತೊಂದಿನ ಯಾನಿ ಮನ್ನದಡಿ ಹಿಡಿದು ನೆಗತ್ತು ಬರ್ಪೆ ಅಂತ ಅಂಚ ಎಂಕ್ಲೆಗ ಅಭಯ ಕೊರಿನ ಐತೊಟ್ಟಿಗೆ ನಿಕಲ್ನ ಕೈಗಾರಿಕಾಗ ನಿಕಲ್ನ ಊರು ಪೋತುಂಡು ಆ ಊರುನ ಯಾನ್ ಒರ್ಪಾದ್ ಕೊರ್ಪ ಅಂತ ಬಂತನು ಅಂಚ ಆ ಊರ್ಲ ಎಂಕ್ಲೆ ಒರಿಂಡು ಎನ್ನ ಅಜ್ಜರ್ನ ಒಂಜಿ ಮುಖಂಡತ್ತೋಡು ಆನಿದ ಅಪಗ ಐಕೊಂಜಿ ಮಲ್ಲ ಹೋರಾಟ ಮಂತದ್ದು ಅವೇನು ಪಿರ ಪುನರ್ವಸತಿ ಕೊಲನಿ ಎಂಕ್ಲೆ ಪಿರ ಕುಡುಂಬುರು ಡ್ಯಾನ್ ಅಂಚ ಎಂಕ್ಲೆ ಊರು ಒರಿದೆ ಬಕ್ಕ ನಲ್ಲೆ ಗೊತ್ತಿನಾರು ಕುಡುಂಬರು ಬೋಶೆಟ್ರು ಅಂಚ ನಮ್ಮ ಊರು ಒರಿಂಡು ಊರು ಒರಿದೆ ಬಕ್ಕದಾದ ಅನ್ಪನ್ನಾಗ ನೇತ ಪಿರವಡು ಮಸ್ತ್ ಪ್ರಯತ್ನ ಮಾತ ಒಂದು ಪುನಗ ಪೊಲ್ಲೆರ್ನ ಸಂಸಾರದ ಒಂಜಿ ಪುಂಜು ಅರುಣಕ್ಕೆ ಪನ್ಪಿನಾರು ಆರು ನೇತ ಬಗ್ಗೆ ಒಂಜಿ ಒಲವದೆತ್ತ ಒಂದು ಬರ್ತದೆ ಎಂಕಳ ಮಾತ ತಿಕ್ಕದು ಇಂದೇ ಕೊಂಚ ಟ್ರಸ್ಟ್ ಮಲ್ಪಗ ಅಂತ ಪನ್ಪಿನ ನಿರ್ಧಾರ ಮಲ್ತದು ಗೋಕುಲ್ ದಾಸ್ ನಾಯಕ್ ಅಂತ ಬಂದುಲ್ಲೇರು KDV ಜಾಯಿಂಟ್ ಡೈರೆಕ್ಟರ್ ಅದುಲ್ಲೇರು ಆರ್ನ ಒಂಜಿ ಮಲ್ಲ ಸಹಾಯ ಎಂಕ್ಲೆಗಿತ್ತಂದು ಆರ್ನ ಮಾರ್ಗದರ್ಶನ ಮುಖಾಂತರ ಈ ಕ್ಷೇತ್ರ ಒಂಜಿ ಪಿರೊಂಜಿ ಹಂತಗೆ ಪೋಪಿ ಲೆಕ್ಕ ಶುರುವಾಣಿ 2018 ಶುರುವಾಯಿನ ಬೊಕ್ಕ ಪೊಲ್ಲೆರ ಚಾವಡಿ ಸಾಧಾರಣ ಮಟ್ಟಿಗೆ ಬತ್ತದು ಉಂತು ನಂಚಿತ್ತಿನ ಪೊರ್ತುಡು ಮೂಲು ನಡುಗಿರಿ ಸಾನ ಲಾವಡು ಪನ್ಪಿನ ಪ್ರಶ್ನೆ ಚಿಂತನೆ ನಡೆಯಂಕ್ಲೆ ತೋಜಿದ್ ಬರ್ತಿದ್ದು ಅಂಚ ಒಂದು ಎಂಕುಲು ಯೋಚನೆ ಮಂತೊಂದು ಪುನಗ ಅಂದೇನು ಮಾತೊಂಜಿ ಸರಿಯಾಯಿನ ಗೊಂತು ಕನೋಡು ಬಂದು ನಿಂಗಳು ಊರ್ದಕ್ಕೂ ಮಾತ ಪಿರ ಕೊರೋನಾದ ಒಂಜಿ ಅಭಾವ ಬತ್ತಿ ನಡೆದ ಪಿರಪ್ಪ ಎಂಕುಲು ಮಾತ ಕೂಟ ಕೊಲ್ಲುದು ನೇನೊಂಜಿ ಸರಿಯಾಯಿನ ಒಂದು ಕನೋಡು ಬಂದು ದೈವಸ್ಥಾನದನ್ನೇ ಒಂಜಿ ಆಡಳಿತ ಸಮಿತಿ ಮಾತ ಮಂತದ್ದು ಅವೇನು ದುಂಬು ಕೊನೆಯ ಆತನಾಗ ನನ್ನ ದೈವಲೆ ಬಡಪಿನ ಮುಗಮೂರ್ತಿಲು ಮಾತ ಆವಡೊಂದು ಬಂದನಾಗ ಎಂಕುಲೊಂಜಿ ಕೂಟಗೊಲ್ಲುದು ನಮ್ಮ ತೀರ್ಮಾನ ಮನ್ಪರಾಗ ಎಂಗಳು ಮಾತ ಊರ್ದಕ್ಲೇನ ಕೃಷ್ಣಾಪುರ ಕಾಟಿಪಲ್ಲ ಎಂಗಳ 75 ಭಾಗ ಅಲ್ಪೊಲ್ಲೇರು ಮಾತ ಬರ್ತದು ಮೂಲು ಕುಲ್ಲುದು ಎಂಗಳು ಡಿಸೈಡ್ ಮಾಡ್ನಾಗ ಒಂಜಿ ಗಂಟೆದುಲ್ಲ ಎಡಿ ಎಂಕ್ಲೆಗೆ ಮಾತೆಲ್ಲ ಒಪ್ಪಿದ್ದು ಒಂಜೊಂಜಿ ಮುಗ ಮೂರ್ತಿ ಕಟ್ಸಾಲೆ ಅವು ಒಂದು ಪಂಡದ ಎಂಕ್ಲೆ ಒಂಜಿ ಗಂಟೆಡು ಇಡೀ ಊರು ಅವೇನು ಮನ್ಪುಗಾನ್ ಬಂದು ತಯಾರಾಣ್ ಅಂಚೆ ಎಂಕುಲು ಬ್ರಹ್ಮಕಲಶಕ್ಕೆ ಜತ್ತು ಬಿದ್ದಾಡ್ದು ಪೊಲ್ಲೆರ ಚಾವಡಿ ಅನ್ನಪೂರ್ಣೇಶ್ವರಿ ಅಮ್ಮನ ಪ್ರತಿಷ್ಠೆ ಮಂತದ್ದು ಜಾರಂದಾಯನ ಪ್ರತಿಷ್ಠೆ ಮಂತದ್ದು ಚಾವಡಿಡು ಮನದಾನಿ ಐವೇರ್ ಸತ್ಯಲ್ನ ಪುನರ್ ಪ್ರತಿಷ್ಠೆ ಆದ ರಾತ್ರಿ
ಗಗ್ಗರ ದೀಪಿನ ಚಿತ್ತಿನ ಪೊರ್ತುಡು ಮಧ್ಯಾಹ್ನದ ಪೊರ್ತುಡೆ ಎಂಕ್ಲೆ ಕೊಂಚ ವಿಶೇಷವಾಯಿನ ಚಿತ್ತಿನ ಸಭೆ ಅಲ್ಪ ತೋಜಿದ್ ಬರ್ತದೆ ಎಂಕುಲು ಮಂತ್ ದಿನ ಅಟ್ಟನೆ 5,000 ಅಂಡ ದಾಲೊಂಜಿ 18,000 ಜನ ಮುಟ್ಟ ಅಲ್ಪ ಬರ್ತದು ಒಂಜಿ ದಿನಟ್ಟು ಉಂಡದು ಬೋತೇರು ಅವು ನಿರಂತರ ಅಲ್ಪ ಅನ್ನ ಸಂತರ್ಪಣೆ ಅನ್ನಪೂರ್ಣೇಶ್ವರಮ್ಮನ ಕಲೆ ಆ ಮಣ್ಣುಡ ಆನಿ ಎಂಕ್ಲೆ ತೋಜಿದ್ ಬರ್ತಿತ್ತು ಅಂಚ ರಾತ್ರಿ ಗಗ್ಗರ ದೀಪಿನ ಚಿತ್ತಿನ ಪೊರ್ತುಡು ಜಾರಂದಾಯ ಗಗ್ಗರ ದೀನಾಗ ಅವೇ ಉಜ್ಜಲ್ ಪ್ರತಿಷ್ಠಾಪನೆ ಆತಿನ ಅವೇ ಉಜ್ಜಲ್ ಚಾವಡಿದುಲ ನೇಲಿ ಅಜನೆ ಅದು ತನ್ನಾತಿಗೆ ತೂಂಕೆರ ಸುರುವಣ್ ಅವಳು ತಿರ್ತಡು ಆ ಉಜ್ಜಾಲದ ಪಿದೆ ಮೇತ ಖಂಡಿತ ಬರೀಟ್ ಅನ್ನು ಪೂಜಾರುಲ್ಲ ನಮ್ಮ ಕರ್ಣ ಪೂಜಾರುಲ್ಲ ಅಲ್ಪ ರೆಸ್ಟ್ ಮಂತ್ ಬೇರೆ ಜತೊಂದಿತ್ತೇರು ಆ ಸೌಂಡ್ ಗಕ್ಕು ಲಕ್ಕದ ಆ ಉಜ್ಜಾಲದ ಕಣ್ಣಿ ನಿಂಚ ತೂನಾಗ ತೂಂಕೊಂದು ಒಂದು 4 ವರ್ಷದ ದುಂಬು 4 ವರ್ಷದ ದುಂಬು ಆಯ್ತ ಬಗ್ಗೆ ಬಕ್ಕ ಅವ್ರೆ 4 ವರ್ಷದ ಬಕ್ಕ ಮರಣಿ ಕೊಡ ಘಟನೆ ಅವು ಒಂಚೂರು ಬಲ್ಲೆ ಪುಷ್ಪರಾಜರ ಅಭಿಪ್ರಾಯ ಕೊನಾಗ ಅವು ಉದಾಹರಣೆ ಪಂಡಗ ಎಂಕುಲೊಂಜಿ ಬಾರಿ ಪೊರ್ಲುಡು ಎಂಕಲ ದೈವದ ದಯಪಂಡಗ ಆಗೊಂಜಿ ಸನ್ನಿವೇಶ ಎಂಕಲ ರೋಮಾಂಚನ ಪ್ರತಿ ಒರಿಯಗಲ ಆನಿದ ದಿನೊಟ್ಟು ಇಡೀ ಒಂಜಿ ಮೂಕ ವಿಸ್ಮಿತರಾದ ಮುಂತುದು ಆ ಜಾಗಡ್ ದೇವರು ಕೆಲವರು ಕೈ ಮುಗ್ಗಿನು ಕೆಲವು ಲಕ್ಕೊಂದು ಮತ್ತದು ಅಲ್ಪಣೆ ಅಡ್ಡ ಬೂರುಡು ಒಂಚಿನ ಮಾತ ಎಂಕಲ ಸಾಕ್ಷಿ ಆದಿತ್ತನು ಅವಳು ಪಿಲ್ಚಂಡಿ ಲಕ್ಕುಲ್ಲ ಅಲ್ಪ ಈ ತೂಂಕುಣಲ ಒಂಜಿಂದು ಒಂಜೇ ಪೊರ್ತುಡು ಆಂಡ ಕೆಲವರೆನ್ನರೇ ಇದು ನೆತ್ತವಾಗಿರೋದು ಅಲ್ಲ ಗೊತ್ತಿಜ್ಜ ಅನ್ನೋಕಲ್ಲ ಅವ ಕಡೆ ಫ್ಯಾನ್ ಬಾರ್ತಿರ್ತದೆ ಗಾಳಿ ಪೂರ ಬಂದರೆ ಅದು ಸುಲಭ ಜಂಚಿನ ಅವು ದೇಹಕ್ಕೆ ಉಲಯ ಗಾಳಿ ಪೊಗ್ಗರ್ಲ ಅಲ್ಪ ಐಕ್ ಪೂರ ಬ್ಯಾರಿಕೇಡ್ ಉಂಡು ಉಲಯ ಪೋರ್ಲಜ್ಜಿ ಅತ್ತಂದಂಡೆ ಯಾರೋ ಪೋದು ಪಂದಾದು ಅದೇನೆ ಉಲಯ ಪೋರನೆ ರೆಕಾರ್ಡ್ ಉಂಡು ಚಾವಡಿ ಉಪ್ಪುನು ಪಡ್ಡೈಮೇಟ್ ಪಡ್ಡೈಮೆ ಫುಲ್ ಗೋಡೆ ಉಂಡು ಮುಡೈಮೆ ಅಲ್ಪ ಕಂಡಿ ಉಪ್ಪುನು ಬೊಕ್ಕ ಗಾಲಿಗೆ ಬಂದು ನಾತವು ಪೂಂತದ ಸೊತ್ತುಲತ್ತವು ಹೌದಲ್ಲ ಗೊತ್ತಿತ್ತಿನ ಆ ಮಂಚ ವಂಚಪುಣು ದೈವದಾತನ ಉಜ್ಜಾಲ ಏತು ದುನ್ನಪುಣು ಪ್ರಾರಂಭದ ದಿನೋಟ ಎಂಕಲ ಬ್ರಹ್ಮಕಲಸದ ವರ್ಷೋಡು ಎಂಕುಲು ಒಂಜಿ ಎಡಮ ಜನ ಅವೇನ್ ದೆರ್ತದು ತಾಂಗೊಂಡ್ರೆ ತೀರ್ದು ಅವನ್ ಕುಲ್ಲರಂದನಗ ತಾಂಗೊಂಡ್ರೆ ತೀರ್ದು ಏರಿಗಳ ಮಾತೆರ್ಲ ಆತು ಶ್ರಮ ಪಡೆದ ಅವು ದೀತೀನಿ ಅಪಗ ಅಂಚಿರಂದು ಆಪಿನ ಪಡಗ ಅವಳು ಹತ್ತುಲೆ ಎಂಕಲೊಂಜಿ ಜಾರಂದಯನ ಒವು ಸಂದರ್ಭ ಉಂಡು ಸೇಮ್ ಸಂದರ್ಭ ಇನಿ ಪಿಲ್ಚಂಡಿನ ಇನಿ ಪಿಲ್ಚಂಡಿಲ ಅಲ್ಪ ತೊಜಪಾದ ಕೊರಿಯ ತನ್ನ ಕಲೆಕಾರ್ನಿಕಲ್ ಎಂಕುಲು ಹಿರಿಯರ್ನಕುಲ ಪಣ್ಣಂತೀರ ಆ ಕಾಲೋಡು ಕಣಿಲ ನಡುಗಿರಿಟ್ಲ ಇಂಚಿನ ಘಟನೆಗಳು ನಡತನಿಗೆ ಸುರುತ ಸರ್ತ ಜಾರಂದಯನ ಗಗ್ಗರ ಸುರುತ ವರ್ಷದಾನಿ ಪ್ರಥಮ ವರ್ಷದಾನಿ ಜಾರಂದಯನ ಇನ್ನಿಂದ 4ನೇ ವರ್ಷಕ್ಕೂ ಪಿಲ್ಚಂಡಿನ ಆ ಐವೇರ್ ಸತ್ಯಲು ಅವಳು ಪೊಲ್ಲೆರ ಚಾವಾಡಿ ಆರಾಧನೆ ಮಂತೋದು ಬೈದಿನಿ ಪೊಲ್ಲೇರು ದಯಪಂಡ ಒಂಜಿ ಟೈಮುಡು ಎಂಕುಲು ಜೋಕುಲು ಪುನಗ ಎಂಕುಲು ಕಣ್ಣಾರೆ ತೂತಿನ ಮರಡಿ ಸುದ್ದಿ ಆಂಡ್ ಓ ಮಲ್ಲ ಶಬ್ದಕ್ಕೆ ಎಂದು ಬತ್ತನಿಗೆ ಏನೋ ಪುಡೈಲೇಕ ಅವೇ ಶಬ್ದ ಆನಿಲ ಜಾರಂದಯನ ಓ ತೂಗನ ಆ ಒಂದು ಪುಣಗಲ ಅವೇ ಶಬ್ದ ಇನಿ ಪಿಲ್ಚಣ್ಣಿನ ಆನಗಲ ಅವೇ ಶಬ್ದ ಒಂದು ಒಂಜಿ ಎಂಕಲಿಗೆ ವಿಶೇಷವಾಯಿನ ಅಂದು ಐದು ಬಕ್ಕ ಆ ತೂಂಕಾಣ ಉಲಾಯ್ದು ಬರ್ತದ ಒಲ್ಪಡ್ತು ಪಿದಾಯ್ದು ಬರ್ತನ ಶಬ್ದ ಉಲೈಡಿ ಸಾನದ ದೆತ್ತ ಉಲ ಆ ಒಂಜಿ ಪರಿಸರಡೆ ಆಯ್ತಾ ಉಲೈಡ್ ಸಾನದ ಒಂಜಿ ಚಾವಡಿಡೆ ಆತೇ ಜಾಗಡು ಬತ್ತನು ಅಂಚಾದ ಜನಕುಲು ಅವೇನು ತೂದು ಲಾಸ್ಟ್ ಕರಿನ ಮಸ್ತ್ ಭಕ್ತಿ ಇರಲ್ಲ ಈ ಸತ್ತಿಲ್ಲ ಅಂಚೇನೆ ಪ್ರತಿ ಅವೊಂಜಿ ತೂಪಿರನೆ ಪೊರ್ಲು ದೇಪನ ಕರಿನೊಂಜಿ ಜಾರಂದಯನಲ ನೇಮದಪ್ಪ ಕಾಣ್ತಲೆ ಈ ಸತಿ ಪಿಲ್ಚಣ್ಣಿನಲ್ಲ ಅಂಡ್ ಮಾತ ಎಂಕಲಿಗೆ ಒಂಜಿ ವಿಸ್ಮಯ ಒಂದುಂಡು ದೇಪನ ಆ ಕ್ಷೇತ್ರ ಆ ಒಂಜಿ ಜಾಗಡ್ ಆ ನಡುಗಿರಿಟ್ಟು ಈ ಮಸ್ತ್ ಜನ ಪ್ರಾರ್ಥನೆ ಮಂತಿನಕುಲು ಬತ್ತದು ಒರಿಯೇರಿನ ಒಂಜಿ ಕೊಡುಗೆ ಕೊರೊಂದುಲ್ಲೆ ಒಂದು ಎಂಕಲಿಗೆ ವಿಶೇಷ ಆಪಿನಿ ಪ್ರತಿ ಒರಿಲ ಬತ್ತದು ಎಂಕುಲೊಂಜಿ ಎನ್ನುದೆ ಅನ್ನಟೆ ಯಾನ್ ಎನ್ನಿದಿನ ಕೆಲಸ ಆತಂಡು ಎನ್ನೊಂದು ಇಂಟರ್ಲಾಕ್ ಪಾಡಿನಂತಿರಪ್ಪಾಡು ಬೊಕ್ಕೊಂಜಿ ದಾದಾಂಡಲ ಅವೊಂಜಿ ಎಂಕಲಿಗೆ ಈ ತೋಜ ಬೊಕ್ಕೊಂಜಿ ಅನ್ನದಾನೋಡು ಎಂಕಲ ಅನ್ನಪೂರ್ಣೇಶ್ವರ ಅಮ್ಮನ ದಯನ ದಾದನ ಇನಿ ಮುಟ್ಟ ಒಂಜಿ ಕೊರತೆ ಅಂದ ಎಂಕಲಿಗೆ ಆತಜಿ ಆ ಜಾಗ ಸ್ವರಾಜರು ಬರ್ಪೆ ಮೋನಣ್ಣೆ ಈ ಪವಾಡೋಲ್ಪುರ ಈರ್ನ ದೃಷ್ಟಿಡು ದಾದೆ ಎಂಚ ಒಂದು ಪುರ ಕಾರಣ ಪೂರ ದೈವದ ಹೆಚ್ಚಿನ ತಂದೆ ಎಂಕ್ಲೆಗೆ ಅವನು ಪಣಿಯರ ಸಾಧ್ಯ ಹೆಜ್ಜಿ ಅಂಚಿನ ಶಬ್ದ ಬಣ್ಣಗ ಪಿರಾಡು ಜೋಕುಲು ಪೂರ ಇತ್ತೇರಿ ಹೊರ ಅಕ್ಲೆಗೆ ಮೈ ಜಿಮ್ ಆತನು ದಾದ ಪನ್ಪಿನ ಒಂಜಿ ಸಂಶಯ ಬೊಕ್ಕ ಅವನು ತೂಣಾಗ ಭಾರಿ ಸಂತೋಷ ಅಲ್ಲ ಅಕ್ಲೆಗೆ ಅಂಚ ಬೇತೆ ಎಂಗ್ಲಿಗೆ ಅವು ದಾದಾತನು ಹೆಂಚಿನಾತನು ಎಂಗ್ಲಿಗೆ ಬಂದು ಪಣಿಯರ ಆಗೋಜಿ ಏತೆ ಆ ಪೊರ್ತುಗು ದೈವ ಬಾಯಿ ಜತ್ತು ಪಾತ್ರ ರಜಿ ದೈವ ಗಗ್ಗರ ದೇಜಿಟ್ಟು ಪುನಗ ಬೊಕ್ಕ ಮಾನಿಚ್ಚಾನಗ ಅತಂದ ನೇಮ ತೆಚ್ಚಿಡ ಈ ವಿಚಾರಕ್ಕೆ ಏನ್ ಜಾರ ನಿಕು ಎಂಕ್ಲ ಕೇಳರೆ ಬೋತಿಜ ಅಂಡ ದೈವನೇ ಪಂತ್ರ ನುಡಿತಾರೆ ಅಪಗನೆ ದೈವನೇ ನುಡಿತಾರೆ ಅದನ್ನ ಪೊಟ್ಟ ಭಾಷೆಯಲ್ಲಿ ಬರೋಲ್ಲ ದೈವ ಗಗ್ಗರ ದೇಜಿ ಬೊಕ್ಕ ನೆಕ್ಕಲ ಬಂತನು ಅವು ಯಾನೆ ಎಂದು ಮಾಡ್ತೀನಿ ಯಾನೆ ನಿಕ್ಲಿಗೆ ತೋಜಾದು ಕೊಡ್ತೀನಿ ಇಂಚಪುರ ಬಂತನು ಐದಲ್ಲ ಕಾರಣದಲ್ಲ ಪಂಡ ತೋಜಾದು ಕೊರ್ರದ ಕಾರಣದ ಎಂಕುಲ ಕೇಂದ್ರ ಬೋತಿಜ 33 ವರ್ಷೋಡು
ఆయనగా ఈ కోల నేమని ఇత్తది ఆ ఇవేరు సత్యోలేక ఇంకా 33 ವರ್ಷೋಡು పార్పడిలు బొడిదిత్తుంది నెలస మాతను ఇని ఊర్దకులు ఎన్నదు జా ఎంకలికి ఇంచ ఆపుడు నడుగురు ఇంచ ముందు పూర దైవ చిత్త దేపండ ఎంకలు ఎన్నిది నెజ్జి దైవం మన్పోందే పోయినిందే ఎన్ని పనులు ಖಂಡಿತ ನರಮನಿ ಮಲ್ಪುನೆ ಎಂಚಬೋಡ ದೈವಲೇಗೆ ಎಂಚಬೋಡ ಅಕ್ಕಲಿಗೆ ಬೋಡ್ತಿನಂಚಿನ ವ್ಯವಸ್ಥೆ ನಾವಾಡು ಐಕ್ಯ ಬೋಡ್ತಿನ ಜನಕ್ಲಿ ನಾಡು ಇತ್ತು ಅರುಣ ಮೇಡಮ್ ಅನ್ಕೊಂಡಿರ್ತಲ್ಲ ಆರೊಂದು ಪೊಣ್ಣು ಪಂಜವಾದ ಲೀಡರ್ಶಿಪ್ ದೆತ್ತೊಂದು ಆ ಜಾಗದ ಒಂದು ಡಾಕ್ಯುಮೆಂಟ್ ಬಂತೇರು ಅಂಚೆನೆ ಕುಡರಿ ಗೋಕುಲ್ದಾಸ್ ಐಕ್ಯ ಸರಕಾರದ ಮಟ್ಟದ ಅರೆಡ್ದು ಹೆಲ್ಪ್ ಮಾಡ್ತೇರಿ ಅಂಚೆನೆ ಪೊಲ್ಲೇರ್ನ ನರಸಿಂಹೊಳ್ಳೆರ್ನ ಅಣ್ಣನ ಮಗೆ ఆయన ಪರಮೇಶ್ವರ್ ಒಳ್ಳ ಬೊಕ್ಕ ರಾಜೇಶ್ವರ ಆರು ವರದೇಶುಡು ಇತ್ತಿನಾರು ಆರು ಒಂಜಿ ಮನಸ್ಸು ದೈವ ಮನಸ್ಸು ಕೊರನದಾದನ ಆರು ಬತ್ತ ಐಕೆ ಬೋಡ್ತಿನ ಲೀಸಿಗೆ ಬೋತಿನ ಅಮೌಂಟ್ ಕಟ್ಟದ್ದು ಐದಕ್ಕೆ ಐತ ಬೋಡ್ತಿನ ನಿನ್ನ ದುಂಬು ಬರ್ತದೆ ಪೊಲ್ಲೇರ್ನ ಜೋಕುಲ್ ಇತ್ತೇರು ಸುರೇಶ್ ಒಳ್ಳೆಯರ್ ಇತ್ತೇರು ರವಿ ಒಳ್ಳೆಯರ್ ಇತ್ತೇರು ಮಾತೇರ್ಲ ಒಂಜಿ ಸೇರ್ದು ಆ ಟೈಮಡು ಒಂಜಿ ದೈವನ ಒಂಜಿ ನೆಟ್ ಪ್ರೇರೇಪಣೆ ಆ ಶ್ರದ್ಧಾ ಭಕ್ತಿ ಹಿಡಿತಿನಗಳಿಗೆ ಆ ದೈವನು ಸಂಪೂರ್ಣ ಅನುಗ್ರಹ ಆಯ್ತದೆ ಈಜಿಂದ ತುಲೆಣ್ಣ ಎಂಕಲ ಊರು ಉಪ್ಪುಣೆ ಒಂತೆ ಇಲ್ಲಿ ಪೂರಾ ಪರ ಊರು ದಾಖಲು ಎಪ್ಪುಣೆ ಐತ ಚಾಕಿರಿ ದಾಖಲು ಒಂಜಿ ವಿಶೇಷವಾದ ನಂಜಿನ ಅಲ್ಪದ ಶಕ್ತಿಯಿಂದ ಕೇಂಡ ಐಟ ಒಂಜಿ ಕೈಗಾರಿಕಾ ಉದ್ಯಮಿ ನಕಲು ಬರ್ಪಿನ ಒಂಜಿ ಸಾಕಾರ ಅಥವಾ ಆ ಜಾಗ ದಕ್ಕಲು ಇನ್ನಿತ್ತೆ ಬೋಶೆಟ್ರ ಮನೆ ತರ ದಕ್ಕಲು ಒಂಜಿ ಎಂಕಲ ಒಂಜಿ ರೆಡ್ಡೆ ಕೊಮಲ ಚಿಲ್ ದಕ್ಕಲು ಉಳ್ಳೇರು ಅಂಚೆನೆ ಬಾಕಿ ಮಾರ್ಕೋಡೆ ಎಂಕಲ್ನ ಉಂಡು ಪಡುಮನೆ ಮೋಹನ್ ಶೆಟ್ಟಿನ ಉಂಡು ಅಂಚೆನೆ ಬಿಲ್ಲವ ಸಮಾಜದ ತೊಲೆ ಎಂದು ಏರಲ್ಲ ಒಂಜಕ್ಕೆ ಸೀಮಿತವಾದ ಎಂಕಲ್ನ ಬಲ್ಲಿ ಇದು ಒಂಜಿ ಮಾತ ಜಾತಿ ಮೊಕಲ ಎಂಕಲ್ನದ ಮಾತಿರಲ್ಲ ಒಟ್ಟಿಗೆ ಅದು ಒಂಜಿ ಆಪಿನಂಚಿನ ಅಂಚೆನೆ ಬಿಲ್ಲವ ಮನೆತನದ ಕಣಿಲ ತೊಲೆ ಕಣಿಲ ಪಂಪಿನ ಒಂಜಿ ಬಿಲ್ಲವ ಮನೆತನದ ಕಲ್ಲ ಒಂಜಿ ಐತಿ ಇತ್ತೀನಿ ಮಸ್ತ್ ಇಲ್ಲಿ ಇತ್ತೀನಿ ಅಲ್ಪ ಬಿಲ್ಲವ ಮನೆತನದ ಕಲ್ಲ ಮಾತ್ರನೇ ಇತ್ತೀನಿ ಆ ನಡುಗಿರಿತ ಸುತ್ತಮುತ್ತ ಆಯ್ತಾ ಪೂಜನೆ ಮಂತಿನ ಗುರು ಪೂಜೆ ಇರಲೇನ ಅಂಚೆ ಪ್ರತಿವರಣ ಅಕಲ ಜಾರಂದಾಯ ಬನ್ನ ಪುದರ್ ಬರಡ್ಡೆಲ್ಲ ಜತ್ತಿ ವೈದ ನಿಲ್ಲಡೆ ಐಕಲ ಒಂಜಿ ಇನ್ನಲ ದೇಪಣ ಜಾರೋಗುಲ ಆ ನಡುಗಿರಿ ಕಣಿಲಾಗಲ ಒಂಜಿ ದುಂಬುದ ಕಾಲದ ದೇಪಣ ಜಾರಂದಾಯಗೆ ಪೇರು ಕೊರಿಯರೆ ದುಂಬ 45 ಮುಟ್ಟುದು ಜತ್ತದು ತಿರ್ತು ಬರ್ತದು ಆ ಕಂಡೋಡು ಅವಳ ದರಿದೀಪ ಜಾರಂದಾಯಗೆ ಅವಳು 5 ಸತ್ಯಲೆಟ್ಟೆ ದರಿದೀಪದ ಜಾರಂದಾಯಗೆ ಅವತ್ತಂತೆ ಕಂಚಿಲ್ದ ಸೇವೆಲ್ಲ ಜಾರಂದಾಯಗೆ ಹಲೋ ಹಲೋ ನಮಸ್ತೆ ನಮಸ್ತೆ ಅಣ್ಣ ಪಲ್ಲೆ ಏನಣ್ಣ ಯಾನು ವಿಶ್ವನಾಥ್ ಅಮೀನ್ ಕುಡುಂಬುರುಬುಡು ಪಲ್ಲೆ ಅಣ್ಣ ಈರ್ನ ಊರುಡು ಬಾರಿ ಬಾರಿ ಮಲ್ಲ ಒಂಜಿ ವಿಚಾರ ನಡತು ಐತ ಬಗೆಟ್ ಪಲ್ಲೆ ಇರೆ ಐತೆ ಪನೀರ ಬಂದಾಗ ಮುಗ್ಲೆಗೆ ಅಶ್ವಿನ್ ಶೇಖರ್ ನಮಸ್ತೆ ನಮಸ್ತೆ ಬೊಕ ಪುಷ್ಪರಾಜ್ ಶೆಟ್ಟಿ ನಮಸ್ತೆ ನಮಸ್ಕಾರ ನಮಸ್ಕಾರ ಪಲ್ಲೆ ಪಲ್ಲೆ ಅಣ್ಣ ಬೊಕ ಮೋಹನ್ ಶೆಟ್ಟಿ ನಮಸ್ತೆ ನಮಸ್ಕಾರ ಅಣ್ಣ ನಮಸ್ಕಾರ ಬೊಕ ಇನಿ ಬಂಡ ಎಂಜ ಗೊತ್ತುಂಡೆ ಕಾರ್ಮಿಕ ಬಂಡ ಎಂಜ ಅಂತ ಪಣ್ಣಗ ಅಂದೆ 30 ವರ್ಷೋಡು ಒಂಜಿ ಕರ್ಸಲೆ ಪಿಲ್ಚಂಡಿ ಕೊಡ್ತಿನ ಬೋಶೆಟ್ ನಮಗೆ ದಿವಾಕರ್ ಶೆಟ್ರು ಕೊಡ್ತಿನ ಮಣ್ಣು ತೆತ್ತಿತ್ತನು ಮಣ್ಣು ತೆತ್ತಿನ ಗಾಡಿ ಇಂಗ್ಲೆ ಟಿಕೆಟ್ ಇತ್ತೆಲ್ಲ ಅವು ಫಲ ಫಲ ಮಿಂಚಿನವೆ ಆ ದೈವ ನೆಟ್ ನೆಟ್ ತೀತಿನ ಮಂಚ ಹೊಡ್ ತೀತಿನ ಇತ್ತೆಲ್ಲ ಅವು ಆ ವಿಶೇಷತೆ ಬಂದಾಗ ಅದೇ ಮುರಾಣಿ ಆ ಹಿಂದೂ ಮಾತ ಉಯ್ಯಾಳೆ ತೂಗುಂಡತೆ ಆನಿಯೇ ಪಿಲ್ಚಂಡಿ ಪಿರಿಯನಾಗ ಎಂಕ್ಲೆ ಊರು ಕೊಂಚ ಅಪಾಯ ಕೊರ್ರೆಂಡು ಅವಳು ಚಾವಟಿ ನೆತ್ತ ನಡುಗಿರಿತ್ತ ಎದುರುಡು ದೇವಸ್ಥಾನದ ಎದುರು ಭೂಮಿ ಕುಳ್ಳುದು ಎಂಗ್ಲೆ ಅವಳು ಕುಲ್ಲುನಲ್ಲ ನೆತ್ತ ಬಾಳೋಳಿ ಕಟ್ಟುನತೆ ಬಲಿತ ಮಿತ್ತ ಬಾಳೋಳಿದ ಪೂ ಬಲಿತ ದೀಪకు ಬೂರಂದೆ ಬಲಿತ ಸುತ್ತಾದ ಬೂರ್ದುಂಡು ದಾಲ ಅವಂದೆ ಬಲಿತ ದೀಪ ಬಿನಿ ತೆಗೆದ್ರೆ ಅವಲ ಒಂಚೂರು ದಾಲ ಅವಂದೆ ಬಾರಿ ಕೊರ್ಲು ಆತನು ಅವೇನು ಎನ್ನ ಎಂಕ್ಲೆ ಮೈ ಜುಮ್ಮ ಬಂದ್ಬುಂಡು ಅಂಚೆ ಬಾರಿ ವಿಶೇಷ ಬಣ್ಣಗ ಎಂಕುಲು ಬಣ್ಣಗ ಇನ್ನು ಅಲ್ಪ ವರ್ಷ ದುಂಬುಡು ಎಂಕುಲು ಏತ ಪ್ರಯತ್ನ ಬೇಡ ಆತೆ ಆಯ್ತು ದೈವದೇವರು ಎಂಕ್ಲೆ ಪ್ರತಿಫಲ ಕೊರಿಯರು ಖಂಡಿತ ಖಂಡಿತ ಆನಿ ಪಿಲ್ಚಂಡಿನ ಕೋಲನ್ನು ಉಂಟಾಯರು ಆಂಡಲ ಎಂಕುಲು ಆಮೇಲೆ ದಾನ ಮಲ್ತದ ಎಂಕ್ಲೆಗ ಆಯ್ತ ದುಕ್ಕೋಡು ಬರ್ತದೆ ಎಂಕ್ಲೆಗೆ ಅವು ಪಂತನ ಎಂಕ್ಲೆ ದೈವ ದರ್ಶನ ನಿಕ್ಲು ಬುಲ್ತನಲ್ಲ ಬುಲ್ಪೊಚ್ಚಿ ನಿಕ್ಲು ತೆಲ್ಪುಲಕ ಮಲ್ಪೋಯಂದು ತೆಲ್ತಿಲಕ ಮಲ್ತನು ದೈವ ಮೂಲು ಮಿತ್ರದ ಭೂಮಿದ ಅದಿರ್ತೆ ಮಿತ್ರ ಬೈದನ್ ಬುಡಂಡಿ ಸರಿ ಅಣ್ಣ ಸರಿ ಸೊಲ್ಮೇಲು ಅರೆ ಮಾತಾಡಂడి ಕಟ್ಸಲೆ ಅವು ದುಮ್ಮದ ಕಟ್ಸಲೆನೆ ದುಮ್ಮದ ಕಟ್ಸಲೆ ಅವು ಎಲ್ಲ ಭಿನ್ನ ವೈಜ್ ಹಿಡಿದಲ್ಲ ಇಜ್ಜಿ ದಾಲ ತಿಜ್ಜಿ ಅಂಚನೆತ್ತಲೆ ಎನ್ನ ತಮ್ಮಲೆ 35 ವರ್ಷ ಹೊರದು ಅವು ಒಂದು 33 ವರ್ಷ ಸಾಧಾರಣ ಅವು
ಪೊಲ್ಲೆರ ಚಾವಡಿ ಇತ್ತು ನಾವು ಕಡ್ಸಲೆ ಅವು ಇಪ್ಪ ಚಾವಡಿ ಬೂರ್ನ ಪಡ್ತುಡು ಅವು ಮಣ್ಣದ ಅಡಿಕೆ ಬೋತುಂಡು ಮಣ್ಣದ ಅಡಿ ಇಟ್ಟು ಬೋದು 30 ಏರೆಗ್ಲ ಗೊತ್ತೇ ಜಾವ ಉಂಡು ಬಂದು ಮಣ್ಣು ಅಗಪ್ಪುನಾಗ ತಿಕ್ಕನೆ ಎಂಗ್ಲಿ ಆಯ್ತೊಟ್ಟಿ ಕೆಲವು ಮನಿ ಕೆಲವು ದೀಪದ ಸೊತ್ತುಲು ಮತ್ತೆ ತಿಕ್ಕನು ಈ ಕಡ್ಸಲೆ ಎಂಕುಲ್ ತೆತ್ತು ತೂನಾಗ ಅವು ಫಳಫಳ ಉಂಡು ಫಳಫಳ ಮಂಡ ಅವು ದಾಲ ಒಂಜಿ 33 ವರ್ಷ ಅವು ಹೊಸರದ ಜಾಗ ಪೊಲ್ಲೆರ ಚಾವಡಿದ ದಾಲ ಆತಿಜಿ ಒಂಜಿ ಚೂರು ದಾಲ ಆತಿಜಿ ಬೊಕ್ಕ ಯಾನ್ ಎನ್ಯುನು ವಿಶೇಷವಾದ ಈ ರಡ್ಡು ದೈವಲು ದಾಯಿ ತೂಂಕನ್ನು ಉಜ್ಜಲನ್ ತೂಂಕಾಯ ಅಂದ್ಕೊಂಡ ಜಾರಂದೆ ಆತ ಪ್ರಧಾನವಾದ ಕೂಡ ಕೆಲವರು ಗೊತ್ತಿಜನ್ನ ಕೆಲವು ಬೇತೆವು 5 ಸತಿ ಬಂಡ ರೂಪರ ಐಟ್ ಮೈಸಂದಾಯೆ ಕಾಂತೇರಿ ಜುಮಾದಿ ಜಾರಂದಾಯೆ ಸರಳ ಜುಮಾದಿ ಪಿಲ್ಚಂಡಿ ಪಡಮೂರು ಮಾಗಣದ ಪ್ರಧಾನ ದೈವ ಕಾಂತೇರಿ ಜುಮಾದಿ ಐತ ಸುರೂತ ನೇಮ ಆಪಿನ್ ಮೈಸಂದ ನೇಮ ಮೂಲ ಮೈಸಂದ ಐದು ಪಕ್ಕ ನಡುತ ನೇಮ ಜಾರಂದಾಯೆ ಕಡೆ ದಂಡದ ಪಿಲ್ಚಂಡಿ ಅಂಚಿನ ಹಲೋ ಹಲೋ ನಮಸ್ತೆ ಹಲೋ ನಮಸ್ತೆ ಪಲ್ಲೆ ನಾನು ರಿತುನ್ ಕನಿಲ ಬಂದು ಪಲ್ಲೆಣ್ಣ ನಮಸ್ತೆ ಅಶ್ವಿನನ್ನ ಕೃಷ್ಣರಾಜನ್ನ ಪಲ್ಲೆ ವಿಷಯ ಪಲ್ಲೆಣ್ಣ ಪೊರ್ತೊಂಚು ಎಂಕಲ್ನ ಅಮ್ಮ ಅಜ್ಜಿನ ಎಂಕಲ್ ಪಂಡ ಕನಿಲ ದುಂಬು ಸಾನ ಇತ್ತು ಮಿತ್ತರು ಆಯ್ತಾ ತಿರ್ತದೆ ಎಂಕಲ್ನ ಇಲ್ಲಿ ಇತ್ತೀನಿ ಪಂಡ ಅಮ್ಮ ಎನ್ನ ಮಾಮನಗಳು ಬರ ಒಟ್ಟಿಗೆ ಇತ್ತೀನಿ ಪಂಡ ಎಂಕುಲ ಸಾನದ ತೂನ ಪಣ ಅಮ್ಮನಗಳು ಬರ ಪನ ಇತ್ತರು ಇಂಚ ಇಂಚ ದುಂಬ ಆತಂಡು ಕಾರ್ಣಿಕ ಪಿಲಿಪುರ ಬತ್ತದು ಕಠಿಣ ಅಲ್ಪ ಕುಲ್ದಿನ ಬೊಕ್ಕ ನೇಮದ ಜನ ಆಪಿನ ಮಿತ್ತಿಡು ಅಂಚ ಮಸ್ತ್ ಕಾರ್ಣಿಕದ ವಿಷಯ ಬರ ಪನ ಇತ್ತಾರೆ ಅವು ಪರ ಪನ ಎಂಕ್ಲು ಎನ್ನೊಂದಿತ್ತ ಎಂಕ್ಲಿಗೆ ನೇಮ ತುಯರ ತಿಕ್ಕೊಂಡು ಆಯ್ತು ಅಪ್ಪ ಪಂಡ ಮಸ್ತ್ ಎಲ್ಲಿ ಒಂದು 6ನೇ 7ನೇ ಕ್ಲಾಸ್ ಅಲ್ಲಿ ಆದಿತ್ತ ಅಂಡ್ ಇತ್ತೆ ಪಂಡ ಇತ್ತೆ ಎಂಕ್ಲು ಒಂದು ತುಯರ ತಿಕ್ಕೊಂಡು ಬಂದ ಎಂಕಲ್ಲ ಭಾಗ್ಯ ಖಂಡಿತ ಖಂಡಿತ ಅವು ಪಂಡ ಎಂಕ್ಲು ಇತ್ತೆ ನೇಮ ತುಯರ ಫೋನ್ ನಾನು ಎಂಕ್ಲ ಇತ್ತೆ ಪೆನ್ನ ಅಣ್ಣನ ಕುಲ್ಪುರ ಅಲ್ಪ ಚಾಕ್ರಿ ಮಾಡ್ಕೊಂಡು ವ್ಯಾನ ಮಂತದಲ್ಲೇ ಪೂರ ದಿನ ಪೋದು ಅವೊಂಜಿ ಎಂಚ ನೇಮ ಸ್ಟಾರ್ಟ್ ಆಪುಂಡು ಎಂಚ ಮುಗ್ಗಿಂಡು ಆಯ್ತ ನಡುಟು ಪವಾಡ ಅಪುರ ತೂನ ಎಂಕ್ಲೆ ಮಸ್ತ್ ಖುಷಿ ಆಪುಂಡು ಸರಿ ಸ್ವಲ್ಪ ಅವಜಿ ಕಲಾಕಾರನಿಕ ಮೆರಡ್ಡ ಊರ್ದ ಜನಕಲ ಭಕ್ತಿಲ ಆತೆ ಮುಖ್ಯ ಇದಾಗಿದ್ದ ಕೇಂಡ ನವೀನಣ್ಣ ಇಂದೂಲಿತ್ತ ತುಲೆ ಅಲ್ಪ ಒಂಜಿ ಕಣಿಲದ ಪೂಜನದ ಅಂದು ಮನ್ಪುಡು ಕಣಿಲದ ಪೂಜಾರ್ಲೆಗೆ ಐಡ್ದತ್ತ ಶುದ್ಧದ ಇಲ್ಲಿ ಪಿಲ್ಚರ್ನಿನ ಮಾತಾಕಲು ಮಂತ್ರ ಅಂತಾರೆ ಶುದ್ಧದಲ್ಲ ಅಂಚನೆ ಕಾಮರಾಯಿ ಬಂಡ ಸರಳ ಜೋಬಾದಿ ಬೈದಿನಂಚಿನಲ್ಲಿ ಆ ಇಲ್ಲದ ಮನೆತನದಕ್ಕೂ ಮಾತಾಡ್ತಾರೆ ಉಳ್ಳೇರು ಐಡ್ದು ಬೊಕ್ಕ ಮೀನಕಾಲಿಯ ಮಿತ್ತ ಮೀನಕಾಲಿಯ ತೀರ್ಥ ಮೀನಕಾಲಿಯ ಅಂಚನೆ ಬಾಂದಾಡಿ ಬರ್ಕೆ ಈತ ಇಲ್ಲದಕ್ಕಳು ಒಟ್ಟಿಗೆ ಆತೆ ಅವನ್ ಎಂಕು ವಿಶೇಷಣೆ ತೋಜು ನಿಜನಲ್ಲಿ ಇಂಡಸ್ಟ್ರಿಯಲ್ದ ನಡುಟು ಉಂಡತೆ ಆತ ಇಲ್ಲದಕ್ಕಳು ಬರ್ತದೆ ಅವಳ ಎಂಕಲ್ಲ ಎಡೀ ಎಂಕಲಿಗೆ ಒಂಜಿ ಆಸ್ತಿಂದೆ ಪಣಲು ಎಂಕಲ್ಲ ಜವಣೇರು ಯುವಕ ಯುವತಿಯರು ಅಕ್ಕಲ್ಲ ಒಂಜಿ ಬೇಲೆನೆ ಬೇತೆ ಆ ಡೆಕೋರೇಷನ್ ತೀರುತ್ತೆ ಸ್ಕ್ರೀನ್ ಆ ಡೆಕೋರೇಷನ್ ಮನ್ಪುಣ ಒಂಜಿ ಪೊರ್ಲು ತುಂಡ ದಿನೋಲ ಬೇಲೆ ಪೋಪಿನಕ್ಕಳು ಮಾತ ಬೈಯಡ್ ಬರ್ತದೆ 15 ದಿನೊಟ್ಟು ಅವೇನು ಮಾತ ತಯಾರು ಮಾಡ್ತದೆ ಉತ್ಸವದ ನಿದಾಪಗ ಎಂಕಲಿಗೆ ನೇಮದಾಪಗ ಬಾರಿ ನಮ್ಮ ಒಂದು ಉತ್ಸವ ಬಂದ್ರೆ ಬಲ್ಲಿ ಯಾಕಂದ್ರೆ ನೇಮ ಎಂಕಲ ನಿಯಮ ಪ್ರಕಾರ ಆಪಿನಂಚಿನ ನೇಮ ಆ ನೇಮನು ಭಾರಿ ವಿಜೃಂಭಣೆಡು ತನ್ನ ಪ್ರತಿಯೊಂದು ಇಲ್ಲದಕ್ಕುಲ್ಲ ಅಕಲ್ಲ ಒಂತಿಗಿನ ಒಂಜಿ ಕಂತು ಕೊರ್ಪಿಲ್ಲ ಇದು ಎಂಕಲ ಹಿರಿಯರ್ ನಕಲು ಕೊರೋದಿತ್ತಿನ ಅಂಚೆ ಅದು ಎಂಕುಲ್ಲ ಕೊರ್ಪ ಪಂಡ ದುಂಬು ಬರ್ಪಿನಡತಿ ಅವು ಮಾತ ದೈವಲೇ ಮನ್ಪವನು ಪಣಲಿ ಖಂಡಿತ ಇನಿತ ಕಾಲಘಟ್ಟೋಡು